ಒಂಜಿ 50 ಪುಡ್ದು ಜಾಸ್ತಿ ಆಪುಂಡು. ನೆತ್ತ ಪಜಿರ್ ಯಾನ್ ಮೊರಾನಿ ವರ ಗೇದಿತ್ತೆ. ಇತ್ತೆ ಕುಡ ಬೈದುಂಡು. ಬೊಕ್ಕ ಕಮ್ಮೆನೆ ಇಪ್ಪುಂಡು ಮಾತ್ರ ಬಾರಿ ಶೋಕಾದ್. ಪೋಯಿನಮ್ಮ ಬೈಲಿಗ್ ಪೋಯಿನಮ್ಮ ಬೈಲಿಗ್. ನಮನ ತೋಡು ಏತ್ ಪೊರ್ಲು ತೋಜುಂಡು ತೂಲೆ ಭೂಮಿ ತಾಯಿ ಶೋಕು ಉಂಡತೆ ನೆಟುದ ಗ್ರೀನರಿ. ಹಾಯ್ ಮಿತ್ರಿಗ್ಲ ಹಾಯ್ ಪಂದ್ ಇಂತ ವಿಡಿಯೋ ನಾನು ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ಅಂಚ ಎನ್ನ ಚಾನಲ್ ನಿಗುಲು ಫಸ್ಟ್ ಟೈಮ್ ತೂಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜಾರ್ಡ ಸಬ್ಸ್ಕ್ರೈಬ್ ಲ ಮಲ್ಪುಲೆ. ಅಂಚ ಒಂಚೂರು ಲೈಕ್ ಲ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ವಿಡಿಯೋ ಕಂಟಿನ್ಯೂ ತೂದು ಸಪೋರ್ಟ್ ಲ ಮಲ್ಪುಲೆ. ಇನಿ ಯಾನ್ ಉಂಡತೆ ಬಯ್ಯದನ ವ್ಲಾಗ್ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ಅಂಚನೆ ಬರ್ಸ ಮುಗಲ ಆತುಂಡು ಕುಡಿಗಡೆ ತೋಜಾವೆ. ಬೊಕ್ಕ ಒಂತೆ ಜಾಜಿದ ಪೂಲ ಆಪುಂಡು ಎನ್ನ ಗಿಡೊಟು ಅವೆನ್ಲ ತೋಜಾವೆ ನಿಕ್ಲೆಗ್. ಜಾಜಿದ ಪೂ ಆವೊಂದುಂಡು. ಯಾನ್ ಬಯ್ಯಡ್ ಕೊಯ್ಪಿನಿ ಉಂದೆನ್ ಕಾಂಡೆ ಕೊಯ್ಪುಜಿ. ಇತ್ತೆ ಕೊಯ್ಯೊನ್ವೆ ಉಂದೆನ್. ಒಂಜಿ 50 ಪುಡ್ದು ಜಾಸ್ತಿ ಆಪುಂಡು. ನೆತ್ತ ಪಜಿರ್ ಯಾನ್ ಮೊರಾನಿ ವರ ಗೇದಿತ್ತೆ. ಇತ್ತೆ ಕುಡ ಬೈದುಂಡು. ಬೊಕ್ಕ ಕಮ್ಮೆನೆ ಇಪ್ಪುಂಡು ಮಾತ್ರ ಬಾರಿ ಶೋಕಾದ್. ಇಂಚಿಡ್ ಉಂಡು ಸುಮಾರ ಪೂ ನೆಟುದ ಕೊಯ್ಯೊನ್ಗ. ಪಜಿರ್ ಏತ್ ಸರ್ತಿ ಪರ್ತುಂಡಲ ಕುಡ ಕುಡ ಆವೊಂದೆ ಉಂಡು. ಈ ಸರ್ತಿ ಏತ್ ಸರ್ತಿ ನೆಟುದ ಪಜಿರ್ ಕಟ್ ಮಲ್ತ ಆಂಡಲ ಬರ್ಪುಂಡು. ನನ ಒಂತೆ ದಿನ ಬೊಕ್ಕ ಒಂತೆ ಕ್ಲೀನ್ ಆಪುಂಡು ಜಾಸ್ತಿ ಆಪುಜಿ. ಸುಮಾರ ಪೂ ಕೊಯ್ಯೆ ನನಲ ಉಂಡು ಬಾಕಿ ಕೊಯ್ದಾದ್ ತೋಜಾವೆ. ನೆಟೆ ಸುಮಾರು ಮುಖ್ಯ ಉಂಡು ನನ ಎಲ್ಲೆ ಎಲ್ಲಂಜಿಗ್ ಪೂರ ಆಪಿನಂಚಿನ. ಇನಿತ ಕ್ಲೈಮೇಟ್ ಎಂಚ ಉಂಡು ಪಂಡ ಫುಲ್ಲ್ ಮೋಡ. ಕಾಂಡೆಡ್ದ್ ಇಂಚಿಲ ಬರ್ಸ ಬರ್ಪುಂಡು ಪೋಪುಂಡು ಬರ್ಪುಂಡು ಪೋಪುಂಡು ಅಂಚ ಒಂಜಿ ಕ್ಲೈಮೇಟ್ ಉಂಡು. ತೂಲೆ ಮೋಡ ಜಿಂಜಿದುಂಡು. ಇಂಚಿಡ್ ಬೆಂದುರ್ತು ಪಾಡ್ದೆ ಐತಲ ಪುಗೆ ಪೋವೊಂದುಂಡು ಒಂತೆ. ತೂಲೆ ನೆಟ್ಟ್ ಜಾಜಿ ಬೊಕ್ಕ ಉಂಡತೆ ಮುತ್ತು ಮಲ್ಲಿಗೆ ರಡ್ಡ್ ಪೂಲ ಉಂಡು. ಅವು ಬೊಕ್ಕ ಕಟ್ಟುದು ಆಕಿನ ಮಲ್ಲ ಒಂಜಿ ಮಾಲೆ ಆಪುಂಡು ದೇವೆರೆಗ್ ಪಾಡ್ರೆಗ್. ಡೈಲಿ ಅಂಚ ಎಂಕುಲು ಬಯ್ಯಡ್ ಬಯ್ಯಡ್ ಉಂದೆನ್ ಕೊಯ್ದು ಕಟ್ಟುನು. ಬೊಕ್ಕ ಎಲ್ಲೆ ಕಾಂಡೆ ಉಂದೆನ್ ಪಾಡುನು ದೇವೆರೆಗ್. ಶೀತ ಆಪುಂಡ ಗೊತ್ತುಜಿ ಮಂಡೆ ಮಸ್ತ್ ದಿನ್ನ ಆವೊಂದುಂಡು. ಶೀತ ಆಪಿಲಕ. ಬೊಕ್ಕ ದಿನಕ್ಕೊಂಜಿ ಕ್ಲೈಮೇಟ್ಲ ಉಂಡು. ಒಂಜಿ ದಿನ ದೆಂಬಿ ಇಪ್ಪುಂಡು. ಕೋಡೆ ಒಂತೆ ಜಾಸ್ತಿ ದೆಂಬಿ ಇತ್ತುಂಡು. ಇನಿ ಬರ್ಸದ ನಮೂನೆ ಉಂಡು. ಇನಿ ಕಾಂಡೆಲ ಮಸ್ತ್ ಜೋರು ಬರ್ಸ ಬೈದಿತ್ತುಂಡು. ಚ ಗೊತ್ತುಜಿ ಶೀತ ಆಪುಂಡ ಅಂದ್ ಮಂಡೆ ಪೂರ ದಿನ ದಿನ ಆವೊಂದುಂಡು ಅಂತ. ಅಂಚಾದ್ ಯಾನ್ ಇನಿ ವಿಡಿಯೋ ಪಾಡ್ದಲ ಇತ್ತುಜಿ. ಅಂಚ ಒಂಚೂರು ರೆಸ್ಟ್ ನಡುಟು ಒಂಜೊಂಜಿ ದಿನ. ನಿಕ್ಲೆ ಪೂರ ಗ್ರೀನರಿ ಗ್ರೀನರಿ ತೋಜಾಂದೆ ಮಸ್ತ್ ದಿನ ಆಂಡತೆ. ಅಂಚ ಇನಿ ಒಂಚೂರು ತೋಜಾಗ ಪಂದ್. ಬೊಕ್ಕ ಇಂಚಿ ಈ ಸೈಡ್ ಬತ್ತಿನಿ ಯಾನ್. ಮಸ್ತ್ ಜನ ಪನ್ಪೆರ್ ಗ್ರೀನರಿ ಉಂಡು ಇರ್ನಲ್ಪ ಅಂದ್. ಅಂಚ ತೂವರೆ ಶೋಕ್ ಆಪುಂಡು. ನೆಟೆ ಪೂರ ಪಜಿರ್ ಕೆತ್ತುದೆರ್ ಮರಣಿದ ಸಂಡೆ ಲಾಯ್ಕ್ ಮಲ್ತುದು. ಪಂಡ ಮಸ್ತ್ ಮಸ್ತ್ ಉದ್ದ ಉದ್ದ ಪಜಿರ್ ಬೈದಿತ್ತುಂಡು ಐಕೋಸ್ಕರ ಕಟ್ ಮಲ್ದೆರ್ ತೋಜಾವೆ ನಿಕ್ಲೆ. ಈತ್ ಜಾಗಡ್ ಪೂರ ಕ್ಲೀನ್ ಆತುಂಡು ನೆಲ. ಮಸ್ತ್ ಪಜಿರ್ ಇತ್ತುಂಡು ಇಂಚ ತೋಡು ಪೋಪಿನ ತಾದಿ ಉಂದು ನಮನ. ಅಲ್ಪ ಮಸ್ತ್ ಪಜಿರ್ ಇತ್ತುಂಡು ಈತ್ ಕ್ಲೀನ್ ಆತುಂಡು. ನನ ನೆಕ್ಸ್ಟ್ ಸಂಡೆ ಉಂದು ಕ್ಲೀನ್ ಮಲ್ಪೆರ್ ಇಂಚಿದ. ಇಜಿಂದಾಂಡ ಅವು ಗ್ರೀನ್ ಗ್ರೀನ್ ತೂವರೆ ಪೊರ್ಲು ತೋಜುಂಡಂದ್. ಆಂಡ ಪೊರ್ಲು ಇತ್ತಿನಂಚನೆ ನರಕಲ ಆಪುಂಡು ಇಲ್ಲ ಅಲ್ಪ ಮಸ್ತ್ ಪಜಿರ್ ಪೂರ ಬತ್ತುಂಡಲ. ಈತ್ ಕಟ್ಟಿಂಗ್ ಆತುಂಡು. ಅಂಚಿ ಪೂರ ತೂಲೆ ಅಂಚಿ ಪೂರ ಕಟ್ಟಿಂಗ್ ಆದ್ ಕುಡ ಬೈದಿನ. ಅವ್ಲ ಲಾಯ್ಕ್ ಪಚ್ಚ ಪಚ್ಚ ಬಾರಿ ಶೋಕು ತೋಜುಂಡು. ಅಲ್ಪನೆ ತೋಡು ನಮನ. ಎನ್ನ ತೋಡುದಂಚಿ ಪೋಡಂದು ಬತ್ತೆ. ತೂವನಗ ನೆಟೆ ಪಜಿರ್ ಸುಮಾರು ಉಂಡು. ಅವು ದಿಂಬುಕಾಯಿನಾನಿ ಲಾಯ್ಕ್ ಆಪುಂಡು. ಬರ್ಸ ಬತ್ತಿನಾನಿ ಉಂಡತೆ. ಒಂಥರ ಚಂಡಿ ಚಂಡಿ ಇಪ್ಪುಂಡು ಅತೆ ಪೋರೆಗ್ ಒಂಜಿ ನಮೂನೆ ಆಪುಂಡು. ಇತ್ತೆ ನೋಡು ಗುಜ್ಜ ಪೂರ ಇತ್ತುಂಡ ತಿನ್ಕ ಪಂದ್. ಗುಜ್ಜ ಖಾಲಿ ಆಂಡ್ ಇತ್ತೆ. ಅದಾಗ ಒರಾನೆ ಪರ್ಂದ್ ನಮಕ್ ತಿನ್ರೆಗ್ಲ ಆತುಜಿ ಮಸ್ತ್ ವೇಸ್ಟ್ ಆಂಡ್ ಈ ಸರ್ತಿ ಗುಜ್ಜ. ತಿನ್ರೆಗ್ಲ ಬೊಡ್ಚಾಂಡ್. ಈ ಸರ್ತಿ ಉಂಡತೆ ನಮನ ಇಂದು ಅಂಬಡೆದ ಮರಡ್ ಮಸ್ತ್ ಅಂಬಡೆ ಆವೊಂದಿತ್ತುಂಡು ಪೋಯಿ ವರ್ಷ ಪೂರ. ಈ ಸರ್ತಿ ಅಂಬಡೆನೇ ಇಜ್ಜಿ ನಿಕ್ಲೆಗ್ ತೋಜುಂಡೆ ಒಲ್ಪ ಉಂಡಲ ಅಂಬಡೆ. ತೋಜಿಂಡಲ ಒಂಜಿ ಒಂಜಿ ಅಲ್ಪಲ ತೋಜು ಮಸ್ತ್ ಕಮ್ಮಿ ಅಂಬಡೆ ಈ ಸರ್ತಿ. ಇಜ್ಜಿಂಡ ಮೂಲು ತಿರ್ತ್ ಗೆಲ್ಲುಡಿ ಮಸ್ತ್ ಅಂಬಡೆ ಪತ್ತೊಂದಿತ್ತುಂಡು. ಲಾಯ್ಕ್ ಆಪುಂಡು ಅಂಬಡೆ ನುಂಗೆಲ್ ಸಾರು, ಅಂಬಡೆ ಬೆಂಡೆ, ಸರಿ ಬೆಂಡೆ ಲಜ್ಜಿ ಅಂಬಡೆ ಲಜ್ಜಿ. ಬೊಕ್ಕ ಉಂಡತೆ ಈ ಸರ್ತಿ ಮಸ್ತ್ ಪೇರಳೆ ಉಂಡು, ಪೇರಂಗಾಯಿ ಮಸ್ತ್ ಉಂಡು. ಗಿಡ ಪೂರ ಗಿಡ ಬೆಂಡಲಾತುಂಡು. ಉಂದು ಎಂಕಲೆಗ್ ತಿನ್ಪಿನ ಯೋಗ ಭಾಗ್ಯ ಇತ್ತುಂಡ ಒರಿವು, ಇಜ್ಜಿಂದಾಂಡ ಉಂದು ಪೂರ ಬಾವಲಿಗ್ ಆಪುಂಡು. ಐಕುಲು ದೀಪುಜ ಒರ ತೂಯಡ ಪೂರ ತಿನ್ಪ. ಬೊಕ್ಕ ಕೆಲವೆಕ್ ರೋಗ ಬೈದಿನ ಗೊತ್ತುಜಿ ಎಂಚಾಲಿ ಹಾಲಾತುಂಡು ಕಪ್ಪುಲಾತುಂಡು ಮಸ್ತ್ ಪತ್ತುದಂದು ಗೊತ್ತುಜಿ. ಒಂಜೊಂಜಿ ಗೆಲ್ಲುಡು ಏತೆ ತುಂಡು ತೂಲೆ ಮಸ್ತ್ ಮಸ್ತ್ ಉಂಡು ಅಂಚಾದ ಗೊತ್ತುಜಿ. ಗೆಲ್ಲು ಪೂರ ಬೆಂಡಲಾತುಂಡು. ಬೊಕ್ಕ ಐಕ್ ರೋಗಲ ಬೈದುಂಡು ಗೊತ್ತುಜಿ ಏತ್ ತಿನ್ರೆ ತಿಕ್ಕುಂಡಂದು. ತೂಕ ತಿಕ್ಕಿನ ನಮ್ಮ ತಿಕ್ಕಂದಿನ ಪಕ್ಕಿದಂದು ಪನೊಡು ತೂಲೆ. ಇತ್ತೆ ತೂಲೆ ಇಂಚ ಕೊಡೆ ಪತ್ತೊಂದು ಪಿದಾಡ್ನಿ ಬರ್ಸ ಮುಗಲಾತುಂಡತೆ ಬೈಲು ಪೋಯಿ ಪಂದ್ ಬೈಲಿಗ್ ಕಂಡ ಪೂರ ಎಂಚ ಉಂಡು ಬೊಕ್ಕ ಕೆಯಿ ಎಂಚ ಉಂಡು ತೂವೊಡತೆ ಐಕೋಸ್ಕರ ಪೋಪಿನಿ. ಪೋದು ತೂದು ಬರ್ಕ ಪಂದ್ ಮಸ್ತ್ ದಿನ ಆಂಡ್ ಯಾನ್ ಪೋತಿನೇ ಇಜ್ಜಿ. ಕೆಯಿ ಬಿತ್ತಿನೆಡ್ದ್ ಬೊಕ್ಕ ಪೋತುಜಿ ಕಂಡ ದತ್ತೊಂದಿಪ್ಪನ ದೂರೊಡು ತೂತಿನಿ ಐಡ್ ಬೊಕ್ಕ ಅಂಚಿ ಬೈಲ್ದಂಚಿ ಪೋತಿ. ಪೋರೆ ಪಂಡ ಪಜಿರ್ ಮಸ್ತ್ ಇಪ್ಪುಂಡು ಒಂಥರ ಆಪುಂಡು ಪೋರೆ ಪೊಡಿಗೆ ಪೊಡಿಗೆ ಅಂಚಾದ್ ಪೋವಂದಿನಿ. ಪಜಿರ್ ಇತ್ತೆಲ ಉಂಡು ಅಂಟ್ಲ ಧೈರ್ಯ ಮಲ್ತೊಂದಿತ್ತೆ ಪಿದಾಡ್ದಿನಿ ಬೈಲ್ದಂಚಿ ಪೋರೆಗ್. ನವಿಲ್ ತೂಲೆ ಮೂಲು ನೆಟ್ಟೆ ನೆಕ್ಕೊಂಜಿ ದಾಲ ತೊಂದರೆ ಇಜ್ಜಿ, ಏತ್ಲ ಬೋಡಾಂಡ ತೂವರೆ ತಿಕ್ಕುಂಡು. ಪೋಯಿನಮ್ಮ ಬೈಲಿಗ್ ಪೋಯಿನಮ್ಮ ಬೈಲಿಗ್. ಏರ್ಲ ಪೋಂದಿತ್ತಿನ ತಾದಿ ಲಾಯ್ಕ್ ಇಪ್ಪುಂಡು ಇಜ್ಜಿಂಡ ಎಡ್ಡೆ ಇಪ್ಪುಜಿ. ಮನೆ ತೋಡು ಫಸ್ಟ್ ಫಸ್ಟ್ ತೂವನಂಗೆ ಈತ್ ಉಂದಾವೊಂದಿತ್ತುಂಡು ತೋಡು ದುಂಬುರ ಲಾಯ್ಕ್ ಕ್ಲೀನ್ ಇತ್ತುಂಡು. ಈ ಸರ್ತಿ ಆಪುಜ ಅಂದಾಂಡ ಇತ್ತೆ ಲಾಯ್ಕ್ ಕ್ಲೀನ್ ಆತುಂಡು. ಹೋಗುವ ಈಗ ಬೈಲ ಕಡೆಗೆ ಹೋಗಿ ಅಲ್ಲಿ ವಿಡಿಯೋ ಕಂಟಿನ್ಯೂ ಮಾಡುವ. ಮತ್ತೆ ಹಚ್ಚ ಹಸುರಾದ ಬೈಲು ನೋಡಿ ನಮ್ಮದು. ಶೋಕ್ ತೋಜುಂಡತೆ ಪುರ್ಲು ತೋಜುಂಡು. ಅಂಚಿ ಪೂರ ತೋಟ, ಇಂಚಿ ಕಂಡ, ಇಂಚಿಡ್ ಪಕ್ಕಿಲು, ಇಂಚಿ ಪೂರ ತಾರೆ, ಇಂಚಿಡೊಂಜಿ ಓಲ ಒಂಜಿ ನವಿಲುಂಡು. ಮಸ್ತ್ ಶೋಕ್ ತೋಜುಂಡು. ಇಂಚಿಡ್ ಯಾನ್ಲ ಉಲ್ಲೆ ಐತ ನಡುಟು. ಏತ್ ಪೊರ್ಲು ತೋಜುಂಡು ತೂಲೆ ಭೂಮಿ ತಾಯಿ. ಶೋಕ್ ಉಂಡತೆ ನೆಟುದ ಗ್ರೀನರಿ. ಯಾನ್ ಬೈಲು ಬತ್ತಿನೇ ಸೈ ಬರ್ಸ ಸ್ಟಾರ್ಟ್ ಆಂಡ್. ಪನಿ ಪನಿ ಬರ್ಸ ಬರ್ರೆಗ್ಲ ಸ್ಟಾರ್ಟ್ ಆಂಡ್. ನನ ಪೋಯಿ ಇಲ್ಲಗ್ ಬೊಕ್ಕ ಬರ್ಸೊಡು ಚಂಡೆ ಆಪಿನ ಬೊಡ್ಚಿ ಪಂದ್ ಪಿದಾಡಿಯ ಇಲ್ಲದಂಚಿ. ಯಾನ್ ಒರ್ತೆ ಬರ್ಪೆ ಎಂಕ್ ಒರ್ತೆ ಬನ್ನಗ ಮಸ್ತ್ ಬೇಜಾರಾಪುಂಡು ಬ್ಲಾಗ್ ಮಲ್ಪರೆಗ್ಲ ಇಂಟ್ರೆಸ್ಟ್ ಆಪುಜಿ. ರಿದ್ವಿ ಇತ್ತೊಲತೆ ದುಂಬು ಅದಗ ಅಲ್ನೊಟ್ಟುಗು ಎಂಕುಲು ಇರುವೆರಪ್ಪ ಪಾತೆರೊಂದು ಪಾತೆರೊಂದು ಖುಷಿ ಆಪುಂಡು. ಯಾನ್ ಸುಮಾರು ಸರಿ ಪಂಡೆ ಅಲೆಗ್ ಇತ್ತೆ ಪುರ್ಸೊತ್ತು ಇಪ್ಪುಜಿ ಫ್ರೀ ಇಪ್ಪುಜಿ ಅಂಚಾದ್ ಬರ್ರೆ ಆಪುಜಿ. ಇಜ್ಜಿಂದಾಂಡ ಶಾಲೆ ಪೂರ ಪೋದು ಜೋಕುಲು ಮಲ್ಲೆ ಬನ್ನಗ ಹೋದರೆ ಬೊಕ್ಕ ಅಗಲಗಲ ಏಜಿಗ್ ಅವು ಎಚ್ಚನೆ ಆಪುಂಡತೆ ಅಂಚಾದ್ ಅಲ್ಲಿ ಇಂಚಿ ಬರ್ಪುಜಲ್. ಬೊಕ್ಕ ಅಲ್ಲಿ ಡ್ಯಾನ್ಸ್ ಕ್ಲಾಸ್ಗ್ಲ ಪೋಪುಲು ಅಂಚಾದ್ ಅಲ್ಲಿ ಪುರ್ಸೊತ್ತು ಇಪ್ಪುಜಿ. ಇಜ್ಜಿಂದಾಂಡ ಎನ್ನಲ ಅಲ್ನಲ ಬ್ಲಾಗ್ ನಿಕ್ಲೆಗ್ ಇಷ್ಟ ಆವೊಂದಿತ್ತಿನ ಮಸ್ತ್ ಜನ ಪನೊಂದಿತ್ತೆರ್. ಅಂಚಾದ್ ಅಲ್ಲಿ ಇತ್ತೆ ಬರ್ಪುಜಲ್ ನೆಕ್ಸ್ಟ್ ಏಪಲ ಬತ್ತಿನ ಎನ್ನಲ್ನೊಟ್ಟು ಬ್ಲಾಗ್ ಮಲ್ಪುವೆ. ಯಾನ್ ನಿಕ್ಲೆಗ್ ಅಲ್ಪ ಇಪ್ಪುನ ನವಿಲ್ ತೋಜಾಯತೆ ಮೂಲು ಎನ್ನ ಇಲ್ಲ ಕಡಿಟೆ ಉಂಡು ಅವೆನ್ ತೋಜಾವೆ ಸುರುಟು. ಮರಣಿಲ್ಲ ನಾಯಿದ ಬಟ್ಟಲ್ಡ್ ನುಪ್ಪು ತಿನ್ನೊಂದಿತ್ತು ನವಿಲ್. ಇನಿ ತೂಲೆ ಮುಲ್ಪ ಉಂಡು. ನವಿಲ್ ಬತ್ತಿನಲ್ಲ ಎನ್ನ ನಾಯಿ ತೂಲೆಲ ಆಯ್ಕಡೆ ಆರಾಮಡು ಜೇದೆ ಆಯ್ ಗಿಡವುಜಿ ದಲ್ಲ ನವಿಲಿನ ಇತ್ತೆ ಆಯ್ಗ್ಲ ಅಭ್ಯಾಸ ಆದ್ ಪೋತುಂಡು. ಚಿನ್ನ ನವಿಲ್ ಗಿಡ ರಾಪುಜ ನಿಕ್ಕ್ ಅಂಚ ಇನ್ನಿತ ವಿಡಿಯೋ ಈತೆ. ವಿಡಿಯೋ ಇಷ್ಟ ಆಂಡ ಒಂಜಿ ಲೈಕ್ ಮಲ್ಪರೆ ಮದಪೊಡ್ಚಿ. ಆಯ್ನಾತ್ ವಿಡಿಯೋ ಶೇರ್ಲ ಮಲ್ಪುಲೆ, ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲೆರ್ ನಡ ಸಬ್ಸ್ಕ್ರೈಬ್ ಸಪೋರ್ಟ್ಲ ಮಲ್ಪುಲೆ ಪಂದ್ ಇನ್ನಿತ ವಿಡಿಯೋ ನಿಡೆಗ್ ಎಂಡ್ ಮಲ್ಪೆ. Okay bye.